ಮಾತಾಡಿಗ್ಲ ನಮಸ್ಕಾರ. ಎನ್ನ ಒಂಜೇ ವಿನಂತಿ, ದಯಮಂತ್ ಇಂದ್ ವಿಡಿಯೋ ನಮ್ಮ ಊರದ MLA ರಘುಪತಿ ಭಟ್ರು ತೂದ್ ಇಂದ ಸಮಸ್ಯೆಗೂ ಪರಿಹಾರ ತಿಕ್ಕುಮುಟ್ಟ ಶೇರ್ ಮಂತೊಂದಿಪ್ಪಲೆ. ಇನ್ನೀತ ಡೇಟ್ 26 ಆಗಸ್ಟ್. ಇಂಕಲ್ ಇದ ಮುಟ್ಟ ಈತ ವರ್ಷಡು ಟೋಲ್ ಕಟ್ಟೊಂದುಲ್ಲ, ಟ್ಯಾಕ್ಸ್ ಕಟ್ಟೊಂದುಲ್ಲ, ರೋಡ್ ಟ್ಯಾಕ್ಸ್ ಕಟ್ಟೊಂದುಲ್ಲ, ವೆಹಿಕಲ್ ಟ್ಯಾಕ್ಸ್ ಕಟ್ಟೊಂದುಲ್ಲ. ಏರ್ನ ಬಂಜಿಗೆ ಮಣ್ಣು ಪಾಡ್ರೆಗ್ ಕೇಂಡ ಪಂಡ್ಪೇರು ರಸ್ತೆ ಕಟ್ಟದೇರ್, ಕೇಂಡ ಪಂಡ್ಪೇರು ಡ್ರೈನೇಜ್ ಕಟ್ಟದ, ಅವು ಕಟ್ಟದ, ಇಂದು ಕಟ್ಟದ ಪಂಡ್ಪೇರು. ನಿಕಲ್ ಮಂತಿನ ಓಣಲ್ಲ ಬೇಲೆ ಸರಿ ಮನ್ಪುವಾರ. ಎನ್ನ ರಘುಪತಿ ಭಟ್ರಡ ಒಂಜೆ ಸವಾಲ್, ಇರ್ನ ಇಲ್ಲಗ ಪೋನಗ ಪೆರಂಪಳ್ಳಿ ಅದು ಪೋಪಾರತ, ಅವೇ ರಸ್ತೆಡ್ ಪೋಪಾರತ. ಇರೆಗ್ ಒಂತೆಣ್ಣಲ್ಲ ಬೇಜಾರಾಪುಂಡ. ಇನಿ ಆನ ಬೇಲೆ ಅದು ಇಲ್ಲ ಬನ್ನಗ ಒಂಜಿ ಜನ ಸ್ಕೂಟರ್ ಪೋಂದುಂಡು, ಗುರಿಟು ಬೂರ್ದು ಅಡ್ಡ ಬೂರ್ದುಂಡು. ಎನ್ನ ಕಂಡ ಎದುರಾಯಿನ ಇಂದೊಂಜಿ ಆಕ್ಸಿಡೆಂಟ್. ಅಂಚೆನ್ನ ಏತ ಒಂಜಿ ಆಕ್ಸಿಡೆಂಟ್ ಆದಿಪ್ಪು ಏನಲ್ಲ ಆದಿತ್ತು ಆಂಡ ಅರ್ನ ಒಟ್ಟು ಕುಂಜಿ ಬಾಲೆ ಇತ್ತದು ಆಂಡ. ನಿಖಿಲ ಗವರ್ಮೆಂಟ್ ತ ಗಾಡಿ ಪೋಪಾರ್, ನಿಖಿಲಿಗ ಗೋಚರಲ್ಲ ಇಪ್ಪುಜಿ ಐಟ್ ಗುರಿ ಉಂಡ, ನಿಖಿಲ್ನ ಗಾಡಿ ಗುರಿಟ್ಟು ಬೂರ್ದುಂಡ ಏನಾಪುಂಡು. ಎಂಕಲ್ ಬಂಗಮಂತ್ ಗಾಡಿಗೆ ತೊನುವ, ಸ್ಕೂಟರ್ಗೆ ತೊನುವ, ಒಂಜಿ ಗುರಿಟ್ಟು ಬೂರ್ನಾಗ ಎಂಕಲಿಗೆ ಏತು ಬೇನೆ ಆಪುಂಡು. ಎಂಕಲ ಕಂಡ ಎದುರು ಆಕ್ಸಿಡೆಂಟ್ ಆನಾಗ ಎಂಕಲಿಗೆ ಏತು ಬೇಜಾರಾಪುಂಡು. ಎಂಕಲಿಗೆ ಏನಾಡಲ್ಲ ಆಂಡ ನಮ್ಮ ಎರಡ ಪೋಪಿನಿ. ನಿಖಿಲ್ ಕೊರ್ಪಾರ ಆಸ್ಪತ್ರೆದ ಖರ್ಚಿ, ಗಾಡಿದ ಖರ್ಚಿ ನಿಖಿಲ್ ಕೊರ್ಪಾರ. ನಿಖಿಲ್ ರಸ್ತೆ ಕಟ್ಟದಾರ್, ಅಂಬಾಗಿಲ್ ಪೆರಂಪಳ್ಳಿ ಮಣಿಪಾಲ್ ಪೋಪಿನ ರಸ್ತೆ ಕಟ್ಟದಾರ್, ಒಂಜಿ ಫೇವರ್ ಫಿನಿಶ್ ಮಂದಾರ. ನಿಖಿಲಿಗ್ ಒಂತೆ ಆಂಡಲ ಒಂಜಿ ಕಾನ್ಶಿಯನ್ಸ್, ಕಾಮನ್ ಸೆನ್ಸ್, ಮನುಷ್ಯತ್ವ ದಾದಾಂಡಲ ಉಂಡ. ಗುರಿ ಜಾಸ್ತಿ ಉಂಡು, ರಸ್ತೆ ಕಡಿಮೆ ಉಂಡು. ಏರ್ಲ ಕೇಳ್ ನಕಲಿಜ್ಜರ್. ಕಾಂಗ್ರೆಸ್ ಕಾರ್ಯಕರ್ತ ಪಂಡ್ಪೇರ್, BJP ಕಾರ್ಯಕರ್ತ ಪಂಡ್ಪೇರ್, ಏರಣ ನಿಖಿಲ್ ಅರ್ನ ಇಲ್ಲಾಗ ಪೋದು ಕೇಂದಾರ. ಇಂಕಲ್ ದೇಕ್ ಟ್ಯಾಕ್ಸ್ ಕಟ್ಟೊಂದುಲ್ಲ ಸರ್ ಅಂದ್. ಅವು ಬುಟ್ ನಮ್ಮ ಅಂಬಾಗಿಲ್ ಕಲ್ಸಂಕ ಅವು ಒಂಜಿ ರಸ್ತೆ ಐಟ್ ಗುರಿ ಓಲುಂಡು, ರಸ್ತೆ ಓಲುಂಡು, ಮ್ಯಾನ್ ಹೋಲ್ ಓಲುಂಡು. ದಾದ ಪಂಡೆ ಗೊತ್ತಾಪುಜಿ. ಅಟ್ಲೀಸ್ಟ್ ನಮ್ಮ ಕುಡ್ಲ ಸಿಟಿ ಸರಿಯಾ ಒಂದುಂಡು. ಪ್ರೈಮ್ ಮಿನಿಸ್ಟರ್ ಬರ್ಪೇರನಲ್ಲ ಮಲ್ಲೆಜ್ಜಿ ಆಂಡ ಆರ್ ಬರ್ಪಿನ ಐಟ್ ರಸ್ತೆ ಅಂಡಲ್ ಸರಿಯಾ ಒಂದುಂಡು. ಎಂಕಲ್ನ ಊರಿಗೆ ಏರ್ ಬರೋಡು ರಸ್ತೆ ಸರಿ ಆವಡಂಡ. ನಿಖಲ್ನ ಪಾಕೆಟ್ ಇಟ್ಟು ಕಾಸು ಪಾಡುನು ಬೊಡ್ಚಿ. ಎಂಕಲ್ ಟ್ಯಾಕ್ಸ್ ಕಟ್ಟೊಂದುಲ್ಲ, ಅವೇ ಟ್ಯಾಕ್ಸ್ ಕಾಸ್ಗೆ ಎತ್ತ ನಿಂಕಲ್ಲೆ ಒಂಜಿ ಸರಿ ಕಟ್ಟು ರಸ್ತೆ ಕೊರ್ಲೆ. ಪ್ಲೀಸ್ ಇನ್ ದ ವಿಡಿಯೋ ಶೇರ್ ಮನ್ಪುಲೆ. ಆಯ್ನಾತ್ ಬೇಗ ಶೇರ್ ಮನ್ಪುಲೆ, ಆಯ್ನಾತ್ ಬೇಗ ಅರ್ನ ಫೋನುಗ್ ಇಂದಿ ಎತ್ತಾಡ್, ಆಯ್ನಾತ್ ಬೇಗ ಎಂಕಲ್ನ ರಸ್ತೆ ಸರಿ ಆವಡ್. ಅವು ಬುಡ್ದು ಬೇತೆ ರಸ್ತೆ ಒಲ್ಲು ಪುರ ಗುರಿ ಉಂಡು, ದಯಮಂತ್ ಸರಿ ಮನ್ಪುಲೆ. ಸುಸ್ತ ಅಂಡಿನಾಲ ಆ ರಸ್ತೆ ಇಡ್ಬೋದು. ಥ್ಯಾಂಕ್ ಯು.